ಒಂದಲ್ಲದೆ. ಶೃಣ್ವನ್ನೋತಿಭಿಶ್ಚೇದಸಾದನಂ ವಿಘ್ನೇಶ್ವರಾಯ ನಮಃ. ಓಂ ಸ್ಯೋನಾ ಪೃಥಿವಿ ಭವಾನ್ ರಕ್ಷರಾ ನಿವೇಶನಿ ಯಚ್ಛಾನ ಶರ್ಮ ಸಪ್ರಧಾಃ. ಓಂ ಯೈ ನಮಃ. ಓಂ ಕ್ಷೇತ್ರಸ್ಯ ಪತಿನಾ ವಯಗಂ ಹಿತೇನೇವ ಜಯಾಮಸಿ ದಾಮಶ್ವಂ ಪೋಷಯಿತ್ವಾ ಸನೋ ಮೃಣಾ ಈದೃಶೇ ಕ್ಷೇತ್ರಪಾಲಾಯ ನಮಃ. ವಾಸ್ತೋಷ್ಪತೆ ಪ್ರತಿಜಾನಿ ಯಸ್ಮಾಂ ಸ್ವಾವೀಶೋ ಅನಮೀವೋ ಯತ್ವೇಮಹೇ ಪ್ರತಿತಂ ನೋ ದುಷಶನ್ನಯೇದಿದ್ವಿಪದೀಸಂ. ವಾಸ್ತೋಷ್ಪತಯೇ ನಮಃ. ನಾರಾಯಣಾಯ ವಿದ್ಮಹೇ ವಾಸುದೇವಾಯ ಧೀಮಹಿ ತನ್ನೋ ವಿಷ್ಣುಃ ಪ್ರಚೋದಯಾತ್. ಏಕದಂತಾಯ ವಿದ್ಮಹೇ ವಕ್ರತುಂಡಾಯ ಧೀಮಹಿ ತನ್ನೋ ದಂತಿಃ ಪ್ರಚೋದಯಾತ್. ದೇವ್ಯೈ ಚ ವಿದ್ಮಹೇ ವಿಷ್ಣುಪತ್ನಿ ಚ ಧೀಮಹಿ ತನ್ನೋ ಲಕ್ಷ್ಮೀ ಪ್ರಚೋದಯಾತ್. ಕುಲದೇವತಾಭ್ಯೋ ನಮಃ. ಇಷ್ಟದೇವತಾಭ್ಯೋ ನಮಃ. ಸರ್ವೇಭ್ಯೋ ದೇವೇಭ್ಯೋ ನಮಃ. ಪ್ರಾರ್ಥನೆ ಮಲ್ತೊಳಗ ಕ್ಷೇತ್ರದ ಗ್ರಾಮಕ್ಕೆ ಸಂಬಂಧಪಟ್ಟವಾದ ಗ್ರಾಮದೇವರಾಯನ ಸ್ವಾಮಿ ಸೋಮನಾಥ ದೇವರನ್ನು ಮನನ ಸ್ಮರಣೆ ಮಲ್ತೊಂದು ಗ್ರಾಮದಲ್ಲಿ ಯಾಂಜಕನ ಕೊಂಡಾಣದ ಮೈಲ ಸತ್ಯಳಿನ ಮಲಯಾಳಕೋಡಿ ಚಾಮುಂಡಪ್ಪಿನ ಕೈ ಮುಗಿಯೊಂದು ಈ ಕ್ಷೇತ್ರದ ಆರಾಧ್ಯ ಮೂರ್ತಿ ಆಜಿತನ ಬಾಲಕೃಷ್ಣ ದೇವರೆಲ್ಲ ಸಪರಿವಾರವನ ಮಹಾಗಣಪತಿ ದೇವರೆಲ್ಲ ಅತ್ತೆ ಮಹಾಲಕ್ಷ್ಮಿಯೆಲ್ಲ ಪ್ರಾರ್ಥನೆ ಮಲ್ತೊಂದು ಶ್ರೀಧರ್ಮಶಾಸ್ತ್ರಾಲ ಭಕ್ತಿಪೂರ್ವಕವಾದ ಸ್ಮರಣೆ ಮಲ್ತೊಂದು ಈ ಕ್ಷೇತ್ರ ಸಂಬಂಧಪಟ್ಟವಾದ ಸಮಸ್ತ ದೈವ ದೇವರಿನ ನಾಗದೇವರನ್ನ ಸ್ಮರಣೆ ಮಲ್ತೊಂದು ಅಂಜನೆ ಹಿಂದೆಗೆ ಪ್ರಾರಂಭದಲಾಗಾಯ್ತು ಇನಿಮುಟಲ ಈ ಒಂಜಿ ಕ್ಷೇತ್ರ ಈತ ಬೆಳಗೊಡನಾನಗ ಇಂದೇಕ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸೇರಿದಂಚಿತನ ಸರ್ವ ಭಗವದ್ ಭಕ್ತರೆಲ್ಲ ಗುರು ಹಿರಿಯಕಲೆಲ್ಲ ಸ್ಮರಣೆ ಮಲ್ತೊಂದು ಏಕಾಹ ಭಜನೋತ್ಸವದ 19ನೇ ವರ್ಷದ ವಾರ್ಷಿಕ ಮಹೋತ್ಸವದ ಪರ್ವ ಕಾರಣದ ಮೈಯುಳ್ಳ ಅಂಜನೆ ಈ ಕ್ಷೇತ್ರ ಜೀರ್ಣೋದ್ಧಾರವಾದ ಸಾಧಾರಣ ಒಂಜಿ 2007ನೇ ಇಸವಿಡಿ ನಮ್ಮ ಈ ಕ್ಷೇತ್ರನ ಜೀರ್ಣೋದ್ಧಾರ ಮಲ್ತದೆ. ಇಡಗುಟಲ ಕಾಲ ಕಾಲಗೆ ವಾ ರೀತಿಯಾದ ನಮ್ಮ ದೇವತಾರಾಧನೆಗಳನ್ನು ಮಲ್ಪಡೋ ಪಣದ ದುಂಪುಡುದಲಾಗಾಯ್ತು ಸಂಕಲ್ಪ ಮಲ್ತೊಂದು ಮೈದಾನ ಅವೇ ಪ್ರಕಾರವಾದ ವರ್ಷ ವರ್ಷದ ವೈಭವಡು ಆ ದೇವರನಂಜಿ ಸೇವೆ ಮಲ್ಪನೊಂಜಿ ಯೋಗನಂಕ ದೇವರಿಗೆ ಎತ್ತಾದ ಕೊಡ್ತೇವೆ. ಅಂಜನೆ ಈ ಒಂಜಿ ಪುಣ್ಯಕಾರಗಿ ಪುಣ್ಯಕ್ಷೇತ್ರ ಇದು ಬೆಳಗೊಡನಾಗ ಮಾತ ಈ ಊರದ ಭಕ್ತಿರಲ್ಲ ಅಂಜನೆ ಪರ ಊರದ ಭಗವದ್ ಭಕ್ತಿರನ್ನೆಲ್ಲ ಸರ್ವ ಸಹಕಾರರು ಈ ಕ್ಷೇತ್ರ ಇಳೆಮುಟಲ ಪೊರಡು ಬೆಳಗಿದ ಬೈದವೆ. ಅಂಚನ ದುಂಬೋಗಲ ಈ ಕ್ಷೇತ್ರಡು ನಲ್ಲಾದ ಭಗವಂತನ ಕಳೆ ಕಾರಣಿಕ ವೃದ್ಧಿಯಾವರು ಪಂಪನ ಉದ್ದೇಶದವರ ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ಒಂಜಿ ಎಲ್ಲೆ ಮಟ್ಟದ ಆರೋಢ ಪ್ರಶ್ನೆ ಚಿಂತನೆ ಮಾಡ್ತದೆ. ಈ ಕ್ಷೇತ್ರ ನನಲಾದ ನಂಗೆ ಅಭಿವೃದ್ಧಿಗೋಸ್ಕರವಾದ ನನ್ನ ದುಂಬಗ ಕಾಲಾವಧಿ ದಯಪಂಡ ಒಂಜಿ ದೈವ ದೇವರನ್ನ ಒಂಜಿ ಪೂಜೆ ಪುರಸ್ಕಾರ ಪ್ರತಿಷ್ಠೆಗೆ ಮಾತ ಒಂದು ವಿಧಿ ನಿಯಮ ಅಂದು ನಮ್ಮ ತುಳುನಾಡು 16 ವರ್ಷಗಳ ದೇವಸ್ಥಾನಕ್ಕೆ ಬ್ರಹ್ಮ ಕಲಶೋತ್ಸವ ಮಲ್ಪ ದೈವಗಳಂಜನೆ 12 ತತ್ತಂಡ 16 ವರ್ಷದುಲೈ ನಂಗೆ ಪುನಃ ಕಲಶ ಪ್ರತಿ ಕಲಶ ಅಂತದ್ದು ಆ ದೈವದ ಕಲೆನ ವೃದ್ಧಿ ಮಲ್ಪನ ಒಂಜಿ ಪದ್ಧತಿ ನಮ್ಮ ಊರು. ಅಂಜನೆ ಈ ಕ್ಷೇತ್ರಡು ಶ್ರೀಕೃಷ್ಣನ ಆ ರಜತ ಬಿಂಬನ ನಮ್ಮ ಪ್ರತಿಷ್ಠೆ ಮಲ್ತದೆ. ನಿತ್ಯಲ ದೇವರನ್ನ ಆರಾಧನೆಲ ಪ್ರತಿ ವಾರಲ ವಿಶೇಷವಾದ ಪೂಜೆ ಪುರಸ್ಕಾರಲ ಕಾಲಾವಧಿಡಾಪಂಚಿತನ ಜನ್ಮಾಷ್ಟಮಿಲ ವಾರ್ಷಿಕ ಮಹೋತ್ಸವಲ ಇಂಚಿತನ ಮಾತಾವತಿ ಸತ್ಕಾರ್ಯಗಳು ಅಂಜನೆ ಶಬರಿಮಲದ ಯಾತ್ರೆ ಸಮಯ ಮುಲ್ಪ ಮಾತೆಲ್ಲ ಭಗವದ್ಭಕ್ತರು ಈ ಸ್ಥಳಟು ಆ ದೇವರ ನಿತ್ಯಲ ಆರಾಧನೆ ಮಲ್ಪನ ಪದ್ಧತಿ ನಮ್ಮ ಇಡೇ ಮಕ್ಕಳ ಮಲ್ತೊಂದು ಬೈದ. ಅವಾಗ ಈದು ವರ್ಷದ ನಮ್ಮ ಮಂತನ ಪೂಜೆ ಪುರಸ್ಕಾರ ಮನುಷ್ಯ ಸುಲಭ ಸಂಭಾವ್ಯವಾದ ದಾದಾನ ನಮ್ಮದು ತಪ್ಪು ಒಪ್ಪಳ ಹೆಚ್ಚಿಗಮ್ಮೆಲ್ಲ ಇತ್ತಂದಲ್ಲ ಆ ದೇವತೆಗಳ ಮಾತನಕ ಕ್ಷಮೆನ ಕುರಿತು ಕೊರನ ಕಿಂಚಿತ್ತಿನ ಅನಂತವಾದ ಸ್ವೀಕಾರ ಅಂತೊಂದು ಆ ಅನಂತವಾಯನ ಪುಣ್ಯದ ಫಲ ಈ ಮಣ್ಣುಗಳ ಈ ಕ್ಷೇತ್ರಗಳ ಸರ್ವ ಭಗವದ್ ಭಕ್ತರಿಗಳ ಪ್ರಾಪ್ತಿ ಮಲ್ಪಾದ ಕುರಿತು ನನ್ನ ದುಂಬುಗಳ ವಾರೀತಿಯಾದ ಕ್ಷೇತ್ರದ ಆರಾಧನಾ ಪದ್ಧತಿಗಳಿಟ್ಟು ದಾದಾಂಡ ನಂಗೆ ವ್ಯತ್ಯಾಸ ಮಲ್ಪೆರುಂಡ ಅಥವಾ ಚೈತನ್ಯ ನನಲಾದ ವೃತ್ತಿಗೋಸ್ಕರವಾದ ದಾದ ಮಾತ ನಮ್ಮ ಈ ಪುಣ್ಯ ಕಾರ್ಯನಿ ಮಣ್ಣಡು ಮಲ್ಕೊಳ್ಳಿ ಈ ವಿಚಾರನ ಮಾತ ನಮ್ಮ ಪ್ರಶ್ನೆ ಚಿಂತನೆ ಮಲ್ತದ್ದು ದುಂಬದ ಶೀಘ್ರ ದಿನಗಳಿಟ್ಟು ಮಾತ ಈ ಕೊಂಚ ನಿರ್ಣಯ ತಗೊಂಡ್ರಲ್ಲ ಆಯಾ ಪುಣ್ಯ ಕಾರ್ಯಗಳ ನನ್ನ ದುಂಬಗ ಭಗವಂತನ ಸೇವೆ ಮಲ್ಪನ ಕೆಲಸ ಕಾರ್ಯಾದಿಗಳ ಮಾತೆಲ್ಲ ಸರ್ವ ಸಹಕಾರ ಇತ್ತೊಂದು ಈ ಕ್ಷೇತ್ರದ ಗೌರವಾಧ್ಯಕ್ಷರು ಅಧ್ಯಕ್ಷರು ಸರ್ವ ಸದಸ್ಯರು ಮಾತ ಭಕ್ತಿರಲ್ಲ ಒಮ್ಮತಡ ಒಗ್ಗಟ್ಟಾದ ಆ ಭಗವಂತನ ಆ ಒಂಜಿ ಕಲೆ ಕಾರ್ಮಿಕ ಮೆರೆಯರಿಗೋ ನನಲಾದ ಮೆರೆಯರಿಗೋಸ್ಕರವಾದ ದಾದ ಮಾತ ಒಂಜಿ ಸಾಧನಂಗೆ ಆದಿತ್ಯಾದನ ಅವಗ್ರಹದ ಆರೂಢಡು ತೋಜಾದ ಕೊರಪೇರ ಅವೇ ಪ್ರಕಾರವಾದ ಮುಂದರಿಪುನು ಪಣ್ಪುನ ವಿಚಾರ ಆರೂಢಡು ಆ ಬಾಲಕೃಷ್ಣ ದೇವರೇ ಸನ್ನಿಹಿತರಾದ ನಂಗೆ ದಾದ ದುಂಬುಗೆ ಇಂಚ ಪೂರ ಆ ಭಗವಂತನ ಸೇವೆ ಈ ಮಣ್ಣಡು ಆವಡು ಪಣ್ಪುನ ವಿಚಾರನೆ ದೇವರೇ ನಂಗೆ ಸಾಧಿ ತೋಜಾದ ಕೊರಡು ಪಣ್ಪುನ ಪ್ರಾರ್ಥನೆ ಒಂದು ಈ ಒಡೆದ ಕೋಡದ ದಿವಸದ ಲಾಗಾಯಿತು ಸೂರ್ಯೋದಯ ಹಿಡಿದು ಈರಿದ ಕಾಂಡದ ಸೂರ್ಯೋದಯ ಮುಟ್ಟಲ ಏಕಾಹ ಭಜನೋತ್ಸವನು ವರ್ಷಂ ಪ್ರತಿಲ ಮಲ್ಪಲಕನೆ ಪರಮಾತ್ಮನ ಸನ್ನಿಧಾನಕ್ಕೆ ಅರ್ಪಣೆ ಮಲ್ತೊಂದ ಈರಿದ ಕಾಂಡ ನಮ ವಾರ್ಷಿಕ ವಾಂಚಿತನ ಮಹೋತ್ಸವ ದೇವರಿಗೆ ಭಜನಾ ಸಂಕೀರ್ತನೆ ಅಂಚನೆ ಸರ್ವ ಭಕ್ತರಿಡಿದು ಕುಣಿತ ಭಜನೆ ಆವಡು ಆನಂದ ಭಜನೆ ಆವಡು ಅಂಚನೆ ಪರಮಾತ್ಮಗೆ ವಿಶೇಷವಾದ ತುಳಸಿ ಅರ್ಚನೆ ಮಲ್ತೊಂದ ವಿಷ್ಣು ಸಹಸ್ರನಾಮಡ್ದು ಆ ತುಳಸಿ ದಳನ್ನು ನಮ್ಮ ಕಡೆ ಅರ್ಚನೆ ಮಲ್ತದ ತುಳಸಿ ಬಂಡ ಕೃಷ್ಣದೇವರಿಗೆ ಆಡು ವಿಷ್ಣುದೇವರಿಗೆ ಅತ್ಯಂತ ಪ್ರೀತಿಗೆ ಆ ತುಳಸಿನ ಸಮರ್ಪಣೆ ಮಲ್ತಂಡ ದೇವರ ಸಂತೃಪ್ತಿ ಆಪರಿಗೆ ನಮ್ಮ ನಮ್ಮ ಇಷ್ಟಾರ್ಥಗಳು ಪ್ರಾಪ್ತಿ ಆಪುನಿಗೆ ನಮ್ಮ ಕಷ್ಟಗಳು ಪರಿಹಾರ ಆಪುನಿಗೆ ಅಂಚನೆ ಈ ಒಂದು ಪುಣ್ಯ ಕಾರ್ಯಗೆ ಈ ಮಣ್ಣಿಡುವಂಥದ್ದು ಏನು ಮಾತ ಭಗವಂತನ ಸನ್ನಿಧಾನರು ಆ ಪರಮಾತ್ಮನ ಎದುರುವಂಥದ್ದು ಭಕ್ತಿದ ಪ್ರಾರ್ಥನೆ ಮಲ್ಪೇರ ಆ ಪ್ರಾರ್ಥನೆಗೆ ಯಜ್ಞ ಫಲ ದೇವರಿಗೆ ಕೊಟ್ಟು ಕಷ್ಟಾಪಣದ ಕೈ ಮುಗಿರಣಿಗೆ ಸರ್ವ ಕಷ್ಟಲ್ಲ ಪರಿಹಾರ ಮಲ್ಪಾದು ಮಾತಿನಲ್ಲಿ ಇಷ್ಟಾರ್ಥ ಪ್ರಾಪ್ತಿ ಮಲ್ಪಾದು ಜೀವನದ ಮುಖ್ಯವಾದ ಸುಖ ಶಾಂತಿ ನೆಮ್ಮದಿ ಆಯುಷ್ಯ ಆರೋಗ್ಯ ಸೌಭಾಗ್ಯ ಸಂಪತ್ತು ದೇವರ ಕುರಿತು ವಾ ಕಾಲಗಳ ವೈಕಲ ಕುಂದು ಕೊರತೆಗಳು ಬರಂದಲೆಕ್ಕ ಮಾತಿನ ಅಕ್ಲಕ್ಲ ಮಲ್ಪನ ವೃತ್ತಿ ಉದ್ಯೋಗ ವ್ಯವಹಾರ ಕ್ಷೇತ್ರ ಮಾತ ಅಭಿವೃದ್ಧಿ ಮಲ್ಪಾದು ಜೋಕ್ಲು ಬಾಲ್ಯಗೆ ಮಾತಿಟ್ಟ ವಿದ್ಯಾ ಬುದ್ಧಿ ಶ್ರಿಯಂ ಬಲಂ ಆಯುಷ್ಯ ತೇಜ ಆರೋಗ್ಯದ ದೇವರ ಕುರಿತು ನನಮೇಲ್ಕಾಲದಲ್ಲಿ ಈ ಕ್ಷೇತ್ರನು ಉತ್ತರೋತ್ತರವಾದ ಅಭಿವೃದ್ಧಿ ಮತ್ತು ಬೆಳಗಾದ ಕುರಿತ ಪುಣ್ಯ ಕೀರ್ತಿನೇ ಆ ಶ್ರೀಕೃಷ್ಣ ಪರಮಾತ್ಮನಂಗ ಪ್ರಸಾದ ಅನುಗ್ರಹ ಮಲ್ಪಡು ನನೈತೆ ಪೂಜೆದ ಪ್ರಸಾದ ವಿತರಣೆಯಾಗಿ ಅನ್ನ ಸಂತರ್ಪಣೆಯಿಂದ ಈ ಕ್ಷೇತ್ರದ ಒದಿಡದೆ ಈತ ನೆರವೇರಿಸಾರುಳ್ಳಿ ಆ ಅಪ್ಪ ಅನ್ನಪೂರ್ಣೇಶ್ವರನ ಅನುಗ್ರಹ ಪ್ರಾಪ್ತಿಯಾದ ಓದ ಅನ್ನದಾನ ಕೂಡ ಕ್ಷೇತ್ರ ಖಂಡಿತವಾದ ಅಭಿವೃದ್ಧಿ ಬೆಳಗುಂದು ಬರ್ಪಣಿಗೆ ಆ ದೇವತೆಗಳ ಮಾತ ಈ ಸತ್ಕರ್ಮಾಚರಣೆ ನಡಿಗೆ ಅತಿಥಿಗಳ ಸ್ವರೂಪದ ಬರ್ಪೇರು ಪಂಡು ವಿಚಾರವನ್ನು ಅನ್ನ ಸಂತರ್ಪಣೆ ಮಲ್ತಂಡ ದೇವತೆಗಳ ತೃಪ್ತಿ ಆಪರಿಗೆ ಆ ಅನ್ನಪೂರ್ಣೇಶ್ವರ ಅನುಗ್ರಹಗಳು ಆ ಕ್ಷೇತ್ರ ಸಂಪನ್ನವಾದ ಬೆಳಗುಂಡಿಗೆ ಅಂಜನೆ ದಿನಟು ಭಕ್ತಿ ಶ್ರದ್ಧಾ ಪೂರಕವಾದ ಕರುಣಂಚಿತನ ಸರ್ವ ಸೇವೆಲ್ಲ ದೇವರ ಸ್ವೀಕಾರ ಮಲ್ತೊಂದು ನನ್ನ ದುಂಬದ ದಿನಗಳಿಟ್ಟು ಕ್ಷೇತ್ರದ ಅಭಿವೃದ್ಧಿಗೋಸ್ಕರವಾದ ದಾದಮಾತನಂತೆ ಯೋಚನೆಗಳು ಯೋಜನೆಗಳು ಜೀವನದೊಂಡ ಐಕ ಮಾತ ಪರಮಾತ್ಮನ ಬೇಸಾಯತಕ್ಕது ಮಾತ ಕೆಲಸನ ಸಾಂಗೋಪಸಾಂಗವಾದ ನಿರ್ವಿಘ್ನ ಪೂರಕವಾದ ಪೂರ್ಣ ನೆರವೇರಿಸಾದ ಆ ಮೂಲಕವಾದ ಈ ಕ್ಷೇತ್ರ ನನಲಾದ ಕಲಕಾರ್ಯಗಳು ಈ ಕುಂಪಲದ ಮಣ್ಣಡು ಬೆಳಗೊಂದು ಬತ್ತಣಿಗೆ ಬಾಲಕೃಷ್ಣ ದೇವರ ಸರ್ವರೆಗಳ ಸನ್ಮಂಗಲನ ಮಂತೆಗೆ ಮಂತ್ರ ಪುಣ್ಯ ಕೀರ್ತನೆ ಪ್ರಸಾದ ಅನುಗ್ರಹಿತ ಕೊರಡು ಪಡೆದು ಪ್ರಸನ್ನ ಕಾರಡು ಭಕ್ತಿಡು ದಡ್ಡರಿ ಪಾಡದ ಕೈ ಮುಗಿದ ಮಲ್ಪನ ಪ್ರಾರ್ಥನೆ ಮಾತೆಲ್ಲವರ ಪಂಡೆ ಕಡ ಪಂಡೆ ಸ್ವಸ್ತಿ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಪುರುಷೋತ್ತಮ. ಕೈ ಮುಗಿಯುವ ಮಾತೆಲ್ಲ ಶ್ರೀ ಬಾಲಕೃಷ್ಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ, ಶ್ರೀ ಸೋಮನಾಥ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ, ಸಮಸ್ತ ದೈವ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಅಕ್ಷತನಿ ಏರ್ಲ ದೂರ ಕೊಡ್ತಿ ಹರಿವಾಣ ಪತ್ತೊಂದು ಬೇರೆ ಮಾತ್ರ ಒಟ್ಟಿಗೆ ದೇವರಿಗೆ ಸಮರ್ಪಣೆ ಮಾಡ್ಬೋದು. ನಮ್ಮ ಈ ಜನ ಕಾರದರಿಕ ತಾರಕ ಮಾತ್ರ ಬರೋ ದೇವರಿಗೆ ತುಜಿ ಕೈ ತಲಿತನಗಳ ಪಾಡ ದೇವರಿಗೆ ದೂರ ಇತ್ತನಗಳ ದಕ್ಕೊಡ್ಚಿ.